ಇಲ್ಲಕ್ಕೆ ಸರ್ಚ್ ವಾರಂಟ್ ಉಂಟು ಅಂಚೆ ಸರ್ ಎಂಕ್ಲ ಇಲ್ಲ ಲಂಕಿನ ದಾಲಜ್ಜಿ ಎಂಕ್ಲ ಮೀನ್ ಸಮೇತ ನನ್ನ ಕನ್ನಡಾತೆ ಸರ್ಚ್ ವಾರಂಟ್ ಅದು ಪ್ಲೀಸ್ ಬಿ ಸೀಟೆಡ್ ಕುಲ್ಲೆ ಎಸ್ ಮಿಸ್ಟರ್ ಚೋಕೀಸ್ ಇರ್ ಎಂಕ್ಲಿನ ಎನ್ಕ್ವೈರಿಡ್ ಕಾಪರೇಟ್ ಮಲ್ಬೋದು ಇರ್ ಇತ್ತಿನ ಪನೋಡು ಈ ಟ್ಯಾಕ್ಸ್ ಆಫೀಸರ್ ಎಂಚ ಪಾತೆರೋಡು ಬಣ್ಣದ ಗೊತ್ತು ಪಡ್ ಮಣಿಪದೆ ಒಲ್ಲೆ ಓಕೆ ಓಕೆ ಆ ಎಂಚಿನ ಕನೆಕ್ಷನ್ ರಡ್ ಹವಾಲಾ ಆಫೀಸರ್ ಯಾಕೂಬ್ ಬೊಕ್ಕ ಫಾರೂಕ್ ಮೊಕಲ್ಡೇರ್ನ ಎಂಚಿನ ಕನೆಕ್ಷನ್ ಮಿಸ್ಟರ್ ಚೋಕೀಸ್ ಈರಡ ಕೇಳೊಂದಿಲ್ಲ ಮಿಸ್ಟರ್ ಚೋಕೀಸ್ ತುಲೆ ಇಂಕ ಬಲವಂತ ಪಾತ್ರ ನಂಚೆ ಮಲ್ಪೊಡ್ಚಿ ಯು ಮೈಟ್ ಟೇಕ್ ಆಕ್ಷನ್ ಸರ್ ಪ್ರಕಾಶ್ ಎಕ್ಸ್ಕ್ಯೂಸ್ ಮೀ ಲೋಕಲ್ ಪೊಲೀಸ್ ಲೆಪ್ಲಿ ಈ ಜನ ಪಾತ್ರ ಕೋಆಪರೇಟ್ ಮಲ್ತೊಂದಿಚ್ಚಿ ಈರೆ ಕಡೆಯಿಂದ ಪಾತೆರದಿಂದ ಮನೆ ಬಂದ ಗುಳ್ಳೆ ಬಣ್ಣೀರತ್ತ ಯಾನ್ ಪಾತೆರ್ನಾಗ ಮನಿ ಪಂದಿ ಕುಲ್ಲೆ ಬಣ್ಣಿ ನಾನು ಐಕ ಮಾತ್ರ ಮನೆ ಬಂದ ಗುಳ್ತೀನಿ ಸೊ ಯಾನ್ ಪಾತೆರ್ ಬೊಕ್ಕ ಇರೆ ಕೊಂಚ ಜವಾಬ್ ಕೊರ್ಪಿನ ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಉಂಟು ಈರ 5 ಇಂಚ ಅನ್ಬೋಡು ಐಟ್ ಬೊಕ್ಕ ಪಾತೆರ ಸ್ಟಾರ್ಟ್ ಮಾಡ್ಕೊ ಮಿಸ್ಟರ್ ಚೋಕೇಸ್ ಚೋಕೇಶ್ ಒಂದು ಜೋಕುಲ್ನ ಗೊಬ್ಬತ್ತು ಬಿ ಸೀರಿಯಸ್ ಸೀರಿಯಸ್ ಅಲ್ಲ ಬಿ ಸೀರಿಯಸ್ ಸೀರಿಯಸ್ ಆಯ್ತು ಈತ್ವ ನೋ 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 ಡೋಂಟ್ ರೈಸ್ ಯುವರ್ ವಾಯ್ಸ್ ನಾನು ಸೀರಿಯಸ್ ಆಯ್ತು ಈತ್ ಇಂಚೊಲ್ಲೆ ಇಜ್ಜಿನ ನಾನು ಏರೆಲ್ಲ ಈರ್ ವರ್ಷಕ್ಕೂ ಏತ್ ಸರಿ ಫಾರಿನ್ ಟ್ರಿಪ್ ಮಲ್ತೊಂದು ಪಾರು ಫಾರಿನ್ ಟಿಪ್ ಅಪಗ ಮಲ್ತೊಂದೆ ಪ್ಯಾನ್ ತೆಗೆದಿಗೆ ಅಲ್ತ ವೆದರ್ ಕೂಲ್ ಆನಾಗ ಯಾನ್ ಪೋಪ್ಯಾನ್ ಮೀನು ಯಾಕೆ ಬತ್ತಿಲಕ್ಕೆ ಬರ್ಬೇಕು ರ್ಯಾಡ್ ಒಂಚೂರು ನೋಡು ಯಸ್ ದೇ ಆರ್ ಅವರ್ ಆಫೀಸರ್ಸ್ ಪೂರ ಸರ್ಚ್ ಮಲ್ತೊಂದುಲ್ಲೇರು ಏರ್ಲಾವಾಡು ಒಂಚೂರು ಬಗ್ಗದು ಬಾಡು ಆಯನೇನು ಗೊತ್ತೊಂದು ಎಂಕಿನ Please excuse me. You are now under our control. Government of India the control ruler. They are also our officer. Enkal officers aku. Aduppu figure ijjandina officer nakal board. Political party ku fund maltondullar. Serious. ಒಂಜಿ ಎಟ್ಟೆ ಗಾರ್ಲಿಕ್ ಪಾರ್ಟಿಕಲ್ ಫಾರಿನ್ ಒಂದು ಸ್ಲಾಯ್ ಕಾಪು ಸರ್ ಪಳೆ ಈ ಹತ್ತು ಕೊನಾಡು ಫುಲ್ ರೈಡ್ ಗೆ ಬೈದಿನ ಅತ್ತು ಬಂಜಿ ದಿಂಜರ ಬೈದಿನ ಹತ್ತು ಎಷ್ಟ ಬಾಟ್ಲ್ ಉಂಡು ಅಲ್ಪ ಕೊನಾಡು ನಿಕ್ಲೆ ಉಪ್ಪಡ್ತ ಲೆಕ್ಕಲ್ಲ ನೆಟ್ಟು ಬರೆಯಾರುಂಡೆ ಹೆಂಚಿನ ಆಫೀಸರ್ ಮಾರ್ರೆ ಹೆಚ್ಚಿನ ಅಂಶ ತೆಲ್ಲು ಪಾಡ್ನೇನಂದ್ ನಕ್ಕೆರೆ ಉಪ್ಪಾಡ್ ನಾಡೊಂದು ಹೋತಿನಲ್ಲಿ ಮರ್ಯಾದೆಗೆ ಎತ್ತು ಬಿಡ್ಪಾರ ತಮಾರೆ ನೆಟ್ಟು ಉಂಡಾಜ್ಜ ಏರೆ ಗೊತ್ತವು ಈರ್ನ ಹವಾಲ ದಂದೆಡು ಈರ್ಲ ಭಾಗ್ಯ ಒಂದುಲ್ಲರು ಹವಾಲ ದಂದೋಡು ದುಬೈಡ್ ಕಾಸು ಬರ್ಕೊಂಡು ಕ್ಯಾಶ್ ಬರ್ಕೊಂಡು ಇಡಕ್ಕೆ ಮುಲ್ತುಡ್ದು ಪಿದಾಯಿ ಪೋಪುಂಡು ಹವಳದ ದಂಡೆ ಎಂಕ್ ನಿಜವಾದ ಲೈಜಿ ಯಾನ ಇನ್ ತೂತಿನೇ ಇಜ್ಜಿ ಅಯ್ಯೋ ಹವಳಾತ್ ಹವಾಲ ಹವಳತೆ ಆ ಕೆಂಪುದ ಕಾಯಿ ಮತ ಕುಂಜೋಲೇನೋ ಮತ ಮಾಲಿಗೆ ಬರಬಾರ್ದು ನಾವು ಹವಳ ಅವು ಜೋ ಗೆಡ್ಡೆಗೆ ಬಾಡಿಗೆ ಟಚ್ ಆಂಡ ಅವಳಾತ್ ಅವು ದಾಸವಾಳ ಹವಾಲ ಪಂಡ ಈ ಬ್ಲ್ಯಾಕ್ ಮನಿ ಫಾರ್ ಎಕ್ಸಾಂಪಲ್ ಈರು ದುಬೈಡ್ ಪೋದು ಈತ್ ಕ್ಯಾಶ್ ಕೊರಂಡ ಅಲ್ತಿಡ್ದು ಕ್ಯಾಶ್ ಊರು ಬತ್ತದ ಮುಟ್ಟುಂಡು ಅವು ಗವರ್ಮೆಂಟ್ ಗೊತ್ತಾಪುಜಿ ಅವು ಲೆಕ್ಕ ಇಜ್ಜಿ ಲೆಕ್ಕೊಡ್ದು ಪಿದೈ ಬರ್ಪಿನ ಅಂಚಿನ ಕಾಸು ಇಂಚಿನ ಎತ್ತೋ ಬ್ಲ್ಯಾಕ್ ಮನಿಟ್ ಈರು ಭಾಗಿಯಾತಾರೆ ಓ ದೇವ್ರೆ ಇಂಕೊಂದು ವಿಷಯನೇ ಗೊತ್ತಿದ್ದಾಂಡು ಈ ವಿಷಯ ಇಂಕ ದುಂಬೆ ಗೊತ್ತಿತ್ತು ಯಾನು ಎಂಕ ನಾನು ಮಲ್ತಿದ್ವೆ ಚೆ ಅಂತ ಕಾಸು ಮಲ್ತಿದ್ವೆ ಹಿರೇಗ ಏರು ಮುರಿಯೋಟ್ನು ಮಾರೆ ಸಾವು ಐನೋಡೆ ತುಂಬ ಮಾರೆ ಐಟೊಂಜು 4 ಬಾಟ್ಲಿ ಉಂಡು ಮಾರೆ ಸ್ಕಾಚಿದ ನಿಕ್ಲೇಟ್ ಒರಿಯೆ ಉಪ್ಪಾಡು ತುಂಬ್ಯಾರಾನು ಒರಿಯೆ ಮಾಲ್ ತುಂಬ್ಯಾರಾನು ನಿಖಿಲ್ ಅವೇ ಗ್ಯಾಂಗ ಅನ್ನತ ಕೊಲ ಮೆಲ್ಲ ಐಟ್ ಇಂಚಿನ ಡಾಕ್ಯುಮೆಂಟ್ಸ್ ಎಂಚಿನ ಐತನ ತುಲೆಣ್ಣ ಡಾಕ್ಯುಮೆಂಟ್ಸ್ ದಾಲಜಿ 4 ಬಾಟ್ಲಿ ಆಯ್ತದ ಡಾಕ್ಯುಮೆಂಟ್ಸ್ ಬಾಟ್ಲಿಗೆ ಡಾಕ್ಯುಮೆಂಟ್ಸ್ ಇಲ್ಲ ಪ್ಲೀಸ್ ಚೆಕ್ ದಟ್ ಎಕ್ಸ್ಪೆಂಡಿಚರ್ ಆಫ್ ದಟ್ ವೆಡ್ಡಿಂಗ್ ಹಿಸ್ ಡಾಟರ್ಸ್ ವೆಡ್ಡಿಂಗ್ ಪ್ಲೀಸ್ क्या गर्मी ಹಲೋ ಎಕ್ಸ್ಕ್ಯೂಸ್ ಮೀ ಇರೆಕ್ ಡೈರೆಕ್ಟ್ ಅದು ಪಾತ್ರ ಇತ್ತಾನೆ ಏನಡ ಪಾತಿರೋ ಡೈರೆಕ್ಟ್ ಆಫೀಸರ್ ನಕಲ್ಡ ಇರೆಕ್ ಪಾತ್ರ ರೈಟ್ ಇಚ್ಚಿ ಓ ಹೆಂಗ ಪಾತ್ರ ಕಾಲೇಜ್ ದಾಲ ಇತ್ತಾನೆ ಏನಡ ಪಾತಿರೋ ಐ ಆಮ್ ದ ಲೀಡರ್ ಇರ್ನ ಒಂದು ಮಾತ್ರ ಒಂಚೂರು ಹೆಚ್ಚಾಂಡು ಎಂಡ ಪಾತ್ರ ತಾನೇ ಅವನು ಎನ್ನೊಂದು ಜೋಕುಲಿತ್ತಿಲ್ಲ ಕತೆ ಅಲ್ಲ ನೋ ಇಮೋಷನ್ಸ್ ಪ್ಲೀಸ್ ದಿಸ್ ಇಸ್ ಎ ಸೀರಿಯಸ್ ರೈಡ್ ಎಮೋಷನ್ ದಾಲಜ್ಜಿ ಇತ್ತಿನ ವಿಷಯ ಬಣ್ಣತೆ ಮೋಷನ್ ಬತ್ತೊಂದು ಅಂತ ಅನ್ಬೋದು मेरे फिलीपींस तक लेबर अम्मे लेटर टेक देना सर ए आवोदची मेरे आवोच प्लीज आवोच ಎಕ್ಸ್ಕ್ಯೂಸ್ ಮೀ ಇದು ಅಂಚತೆ ಇರು ಒಂಜಿ ಇರು ಆಪಲ್ ತೂತಾರೆ
ಏರಾಣ ಒಂದು ವಿಡಿಯೋ ಕಾಲ್ ಬಂದ ಐಟ್ ಬರೆದು ಮಾಡ್ಬೇರು ನೀವು ಒಬ್ಬರು ಇದ್ದಾಗ ಮಾತ್ರ ಒಂಜಿ ಇಂಚು ಕೊರ್ಲೆ ಇಂಚು ಅಂಚತ್ತಿ ಯಾನ್ ಪಂಡತಿ ಓಕೆ ಯಾನು ಓದು ಇಂಚು ಕೊರ್ಲೆ இந்த பிலிப்பைன்ஸ் பொண்ணு இங்கே தாகுதினே ஃபர்ஸ்ட் டைம் அஞ்சா This is what nonsense. Huh. What was it? Please come here. Come here. ದೊಡ್ಡ ಕೈ ಮಾಡಲು ಜಾಗ್ರತೆ What was it? ಲವ್ ಲೆಟರ್ ಸರ್ ಲವ್ ಲೆಟರ್ ನೋ ದೋ ಮೆಡಿಸನ್ ಇಜ್ಜಿ ಸರ್ ಲವ್ ದ ಹಾರ್ಟ್ ವೀಕ್ ಇಸ್ ದಿಸ್ ಟ್ಯಾಬ್ಲೆಟ್ಸ್ ಬಂಗಾರು ಅಂಚು ಮತ್ತೆ ಬರೆದಿತ್ತಿಲ್ಲ ಫುಲ್ ಆಯ್ತು ಹತ್ತು ಬುಲ್ಲ ದೀವ ರಾತು ಜಮಾರ ಈ ಜನತೆ ಎದುರುಗಣ್ಣದ ಇಂಕ ದಯ ತೋಜಾನಿ ಎಂಕುಲ್ ಬೊಕ್ಕ ಓದ್ದು ಅಲ್ಲ ಒಟ್ಟುಗು ಸಾರಿ ಸರ್ ನೀವು ಟೆನ್ಷನ್ ಮಾಡ್ಬೇಕು ಬೊಕ್ಕ ಬಿಡು ಪದು ಅತಾನೆ ಎಟ್ಟೆ ನಾನ್ಸೆನ್ಸ್ ದಿಸ್ ಸ್ಪೆಲ್ಲಿಂಗ್ ಒಂಚೂರು ಯಾಕೆ ಅದು ಪಾತೇತ ಏನು ಬಿಡ್ಬೋದು ಹೊಡ್ಲಿ ಓ ಗಾಡ್ ಲೋನ್ಲ ಸಾಲಲ್ಲ ರೆಡ್ಲ ಒಂಜಿ ಓಕೆ ಹಾಂ 2 crores missing ఉండదు ಎನ್ನ ಪಪ್ಪ ನಿನ್ನ ಪಪ್ಪ ಎಂಡ ಉಳ್ಕೆ ಎಕ್ಸ್ಕ್ಯೂಸ್ ಮೀ 6 ಇಂಚಿನ 6 ಇರ್ನ ಮ್ಯಾನೇಜರಾ 6 ಇರ್ನ ಸೂಪರ್ವೈಸರಾ ಹೆಚ್ಚಿನ ಚೌಲಾಯ್ಪೋ ಜ್ಯೂಸ್ ಬರಿ ಅಡಿಗೆ ತರದಿರಿ ಐಟೆ ಓ ವೈನ್ ಶಾಪ್ದ ಲೆಕ್ಕ ಓನು ಓಕೆ ಏನು ಉಳದಿಲ್ಲ ಗುಡ್ ಪಾಯಿಂಟ್ ಎಸ್ ಮಿಸ್ಟರ್ ಚೋಕೀಸ್ ಹಾಂ ಆ ಒಂಜಿ ರೆಕಾರ್ಡ್ದ ಪ್ರಕಾರ ಹಾಂ ಇರ್ ಬಡ್ಡಿ ಕಾಸು ಕೊರೊಂದುಲ್ಲಾರ ಬಡ್ಡಿ ಕಾಸು ಕೊಡ್ಬೇ ಎಸ್ ವರ್ಷಕ್ಕೆ 48% ಬಡ್ಡಿ ಕಾಸು ಕೊರೊಂದುಲ್ಲಾರ ಐಕ ಲೆಕ್ಕ ತೋಜಿ ಅದು ಜರಿ ದೇ ತೊನ್ನಕಲು ಬೋಡೆತ್ತೇನೆ 48% ಇರ್ದಾದೆ ಸ್ವಲ್ಪ ಎಕ್ಸ್ಕ್ಯೂಸ್ ಮೀ ನಿಕ್ಲೇನ ಚಕ್ರ ಬಡ್ಡಿದ ವ್ಯಾಪಾರ ಹೆಂಗ್ ಗೊತ್ತುಂಡು ಚಕ್ರತ್ತು ಸಾವು ಸವಿ ಮಿತ್ರಕೇರೆ ಸ್ಟಾರ್ಟ್ ಮಾಡ್ತಿ ಮಣಿ ಪದಗಳನ್ನ ನಿಖಲು ಪೇಮೆಂಟ್ ದಿಕ್ಕು ಜೋಡು ಪೊಕ್ಕಡೆ ಯಾನು ಉಳ್ಳೆ ಅನ್ನವೆ ರೋಲೆ ತಿರ್ಕೊಂತಲಿಗೆ ಎಂಚಿನಿ ನಿಖಲ್ ಪಾಲ್ ನಮ್ಮೆ ಒಂದೆತ್ತು ಪಾಟ್ಲೆ ನಿಖಲ್ ಒಂಜಿ ಬಾಟ್ಲಿ ದೀಲೆ ಮೇರೆ ನಿಖಲ್ನ ಹಾಂ ಉಪ್ಪಾಡು ನಕ್ಕ ಇರಾಗ ರಡ್ಡು ಬಿಡಿದ್ಯಾ ಓ ರಡ್ಡು ಬಿಡಿದ್ಯಾ ಈ ನಾಮಿನಿ ಬೇತೆ ಬೇತೆ ರಡ್ಡು ಜನ ತಿರ್ತಿಗೆ ಜರೆ ಒಟ್ಟು ಮೂಜೆ ಅತ್ತೆ ಈ ನಾಮಿನಿ ಇರ್ನ ಕೆಲವು ರಡ್ಡು ಬೇತೆ ಬೇತೆ ಪೊಟ್ഞ്ഞೋಲ್ನ ಪುದಾರುಂಡು ಅವಸರು ತಕ್ಕಲ್ನ ಹಾ ಬೊಕ್ಕ ಒಂಜೇಕು ನಾಮಿನಿ ಹೆಜ್ಜಿ ಕಡೆಯತ ಅಲ್ಲಿ ನಯನನ ಪುದಾರಡು ಓಲಕ್ಕಿ ಮುಕ್ಕಲ್ನ ಸಬಿತಾನಲ್ಲ ಚೈತ್ರನ ಪುದಾರಡು ಉಂಟು ಒಟ್ಟುಗೆ ಏತ್ ಎಂಜಿನ ಏತ್ ಮದ್ಮೆ ಆತಾರೆ ರಟ್ಟು ಮದ್ಮೆ ಒಂಜಿಂದು ಎಷ್ಟ್ರ ನಿಖಲ್ ಕಾಡಿಗೆ ಸ್ಟೆಪ್ಪಿಂದ ಬಿಜಾರ ಅಂಜನ ಹೆಂಗೊಂಜುಂಡು ಲಾಸ್ಟ್ದ ನಯನ ಅವು ಸ್ಟೆಪ್ಪಿಂದ ಓಕೆ ಬಾತ್ರೂಮ್ ಹೋದ್ ಬರೋಲ್ಲ ಓಕೆ ಹೋದ್ಬಲೆ ಹಲೋ ಎಕ್ಸ್ಕ್ಯೂಸ್ ಮೀ ಫೋನ್ ಕೊರ್ಲೆ ಫೋನ್ ನೋ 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 ಇರೇ ಫೋನ್ ಪಾತೆರಜ್ಜಿ ಅತಿ ರಪ್ಪ ಪೋಪನ್ ಬರ್ಬ ನಾನು ದಾಲಜ್ಜಿ ಫೋನ್ ಪಾತೆರಜ್ಜಿ ರೇಟ್ ಟೈಮ್ ಫೋನ್ ಇಂಕುಲು ಆಕ್ಚುಲಿ ಸೀಸ್ ಮಲ್ಪ ಅಂಡ ಈರ್ನ ಇರೇಕ್ ಇಂಕುಲು ಫ್ರೆಂಡ್ಲಿ ಆದ ಅವ್ಲು ದೀಪರೆ ಬಿಡ್ತಾ ಅಂಡ ಫೋನ್ ಪಾತೆರಜ್ಜಿ ಫೋನ್ ಯೂಸ್ ಮಲ್ಪರಿಜ್ಜಿ ಪೊಲೆ ಪೊಲೆ ಹೋದ್ಬಲೆ ಇಜ್ಜಿ ಬಾರಾಜಿ ಉಂತುಲು ಯಾಕಡೆ ಒಂಚೂರು ಕುತ್ತಿ ಲೆಕ್ಕ ಉಂತುಲು ಇತ್ತು ಅಡೆಗೆ ಉಂತುಲು ನನ್ನ ತೊಂದರೆ ಕೇಳಿ ಆಯ್ತು ಐತೆ పోయావ ಅವಳು ಆಯ್ತೈತಿ ಮುಳುಂಬೇಸೈತಿ ಅಟ್ಟೆ ಗೊಪ್ಪಿರು ಬೇರೆ ಅವಂತ ಅವ್ರದ್ದು ಕುಲ್ಲು ತೂಕ ನೇನು ತೂಕ ಅವು ಯಾಪಲ್ದ ನಿಕಲ್ನ ಎಕ್ಸ್ಕ್ಯೂಸ್ ಮೀ ಇದು ಎನ್ನಡ ಪಾತೆರೊಂದುಲ್ಲಾರ ಅವು ಬ್ಯಾಚ್ ಬಂದ್ ಮಲ್ಪಲೆ ಎಂಕ್ಲಡ ಇತ್ತಿನ ಮಾಹಿತಿದ ಪ್ರಕಾರ ಎರಡ ಮೂಜಿ ಇಂಪೋರ್ಟೆಡ್ ನಾಯಿಲುಳ್ಳಗೆ ಮಲ್ಲ ಬ್ರೀಡ್ದ ಇಂಪೋರ್ಟೆಡ್ ನನ್ನ ಒಂಜಿ US ಬೊಕೊಂಜಿ ಸ್ವಿಟ್ಜರ್ಲ್ಯಾಂಡ್ ಇದೆಲ್ಲ ಬೊಕೊಂಜಿ ಲಂಡನ್ ಹಿಡಿದು ಬೈದಿನ ಕೊಂಚ ಲಂಡನ್ ಹಿಡಿದು ಪೋನು ಪ್ಲೀಸ್ ಆನ್ಸರ್ ಕರೆಕ್ಟ್ ಪಂಪಾನು ಬೇಗನಿಗೆ ಒಂಜಿ ಕಾಟ್ ನಾಯಿ ಉಂಡು ఒక ఇలా పిదయుడిద నాయి ఉండు పడతే ఆ ఉండు అండ్ ఎంకల్ నత్తవు ఎంకల్ನ ಎದುರ್ದ ಇಲ್ಲಿ ಉಂಡತ್ತು ಫ್ಲ್ಯಾಟ್ ಐಟ್ ರಡ್ಡು ಕಿನ್ನಿ ತೀತಿತ್ತೇನೆ ಅವು ತೀತಿನೇನು ಎಂಕ್ಲೇ ಕೊಡ್ತೀರಿ ಆ ನಾಯಿ ನಿತ್ತ ಕಣ ಇದನ್ನು అయిన ಸಾಂಕೇರ್ನೇ ಐಕ್ ಈ ಫುಡ್ ಆಪುಜಿಗೆ ಮೇರೆ ಐಕ್ AC ಬೋರ್ಡಿಗೆ ಬೆಚ್ಚ ಆಪುಜಿಗೆ ಇಂಚಿನ ಮಾತ ಪ್ರಾಬ್ಲಮ್ ಡುಲ್ಲೆ ಅವು ನಿಕ್ಲೇ ಗೊತ್ತು ನಿಕ್ಲಿ ಏರ ಪಣ್ಣೇನು ನಿಕ್ಲಿಕ್ಕೆ ಏನೊಂದು ಹಳೆ ಹಲೋ ಈ ಮುಲ್ ತಿನ್ನಿಯರೇ ಬೈದಿನ ಮಾರ ಇಂಚಿನ ಮಲ್ಪರ ಬೈದಿನಿ ದಯ ಬೈದಿನಿ ఏమన్నా ఈరు ఒరియ బంగారు నగలు ఉలాయిదు పుర తినొందే ఉల్లి నాన్న యానిత బయ్యడు వేత కనోడాను ఇంచి ఆఫీసర్ నకలు మరి ఇంచిన ఆఫీసర్ నకలు పత్తున ಹೊರ ಬೊಗ್ಗುಂಡೆ ಯಾವತ್ತೆ ಒಡು ಬಗ್ಗಿ ಲೆಕ್ಕ ಬೋಡ ಅಲ್ಲಿ ತೂಲಿ ಅವೋ ಒಬ್ಬೊಬ್ಬೊಬ್ಬೊಬ್ಬ ಅಲ್ಲಿ ఆయన ದೊಂಡೆ ಇಡೀ ಪರಂದು ಬೋಡು ಆತಾರೆ
ಮಿಸ್ಟರ್ ಚೋಕಿಸ್ ಮಿಸ್ಟರ್ ಅದು ಚೋಕಿಸ್ ಜೋಕಿಸ ತಂದು ಎಂಕಂದು ಜೋಕಾಪುಜಿ ಎಂ ಬೈಯಡ್ ಪಿರಕ ನೋಡಾಪು ಓಕೆ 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 ಐ ಆಮ್ ಸಾರಿ ಎಂಗ್ಲಕಲ ಬೈಯಾನ ಸಾರಿ ಸಾರಿ ತುಲೆ ಇಲ್ಲು ಬಗ್ಗೆರ ಬುಡ್ಡವಲ್ಲಿ ಈರು ನೆಡ್ದು ಪಟ್ರಾಚಿ ಇಲ್ಲು ಬಗ್ಗುಂಡ ಎಂಕ್ಲೆಗ್ಲ ಆಪುಜವು ನೆಡ್ದು ಸುಲಭಡ್ದು ಪಿದೈ ಬರ್ಪರ್ ಬಂದಿದೆ ನೋಡ್ಚಿ ಎನ್ನಡ ವಾರಂಟ್ ಉಂಡು ಓಕೆ ಸರ್ಚ್ ವಾರಂಟ್ ಉಂಡು ಸೊ ನೆಕ್ಸ್ಟ್ 3 days ಮುಟ್ಟ ಈರ್ನ ಕಂಪ್ಲೀಟ್ ಇಲ್ಲಿ ಜಪ್ತಿ ಮಲ್ತದು ಬೋಡಿತ್ತಿಂದ ಈವನ್ ಎಂಕ್ ಸೀಸ್ ಮಲ್ಪುಲಿ ಈರು ಪಣೊಂದೇ ಒಪ್ಪಾರು ಅಂಡ ಯಾನ್ಲ ಪನ್ಪದಾಗಿಂದ ಕೇಂದ ಸರಕಾರಕ್ಕೆ ವಂಚನೆ ಮಲ್ತಿನಂಚಿನ ದುಡ್ಡು ಅವು ವಂಚನೆ ಮಲ್ತೆಂದಾಂಡ ಅವು ನಿರ್ಮಲುಡು ನೆಮ್ಮದಿಡು ಜೆಪ್ಪುಜೆ ಇನ್ನು ನೆನಪಿದಿಲ್ಲಿ ಏನು ಇತ್ತಲ್ಲ ಆರೋಗ್ಯವಂತೆ ಆದುಲ್ಲೆ ಎನ್ನ ಈತ ಪ್ರಾಯ ಅಲ್ಲ ಪೊರ್ಲುಡು ಕತ್ತಲಾಂಡ ಗೌರ್ಮೆಂಟೆ ಜೆಪ್ಪುವೆ ಕಾಂಡೆ 4 ಗಂಟೆ ಲಕ್ಕುವೆ ಫಾರಿನ್ ನಾರ್ತ್ ಉಂಡು ವಾಟ್ ಹೋಲ್ ನಾರ್ತ್ ಪಂಡ నేపాల్ ఉంజుండు భూపాల్ రెడ్డు ఇందులో ఉంజి ఆఫీసరా నేను దీండా నిఖిల్న ఆఫీస్ ఒరివా ప్లీజ్ ಅಕ್ಕಲು ವೀಸಾ ಕೊರಿಯರ್ನ ಎಲಂಜಿಲ ಪೋಪ್ ನೆಟ್ಟುಳ್ಳೆ ಸೆಪ್ಟೆಂಬರ್ ಡಾತೆ ಹೆಚ್ಚಿನ ಅಂಶ ತೆಲ್ಲು ಪಾಡ್ನ ಏನೇನಂದು ನಕ್ಕೆರೆ ಉಪ್ಪಾಡು ನಾಡೊಂದು ಗೋತಿನಲ್ಲಿ ಮರ್ಯಾದೆಗೆ ಎತ್ತು ಬಿಡ್ಪಾರ ತಮಾರ ಯಾಕಲ್ಲೇಟು ಉಂಡಾಜ್ ಜಯರೇ ಗೊತ್ತವು ಅದೇ ಡಾಕ್ಯುಮೆಂಟ್ಸ್ ಬಾಟ್ಲಿಗೆ ಡಾಕ್ಯುಮೆಂಟ್ಸ್ ಉಂಡ ಡಾಕ್ಯುಮೆಂಟ್ಸ್ ಇರಲ್ಲ ಸುಮಾರು ಕಣಪುಜಾರ ಐದು ಡಾಕ್ಯುಮೆಂಟ್ಸ್ ಇನ್ನು ಮುಟ್ಟ ಉಂಡ ಯಾವುಲಿ ಜಂದೈತೆ ಗೋವಾಡು ಬರ್ಪುಜ ಐದು ಡಾಕ್ಯುಮೆಂಟ್ಸ್ ಉಂಡ ಹತ್ತು ಬುಲ್ಲ ದೀವ ರಾತ ಜಮಾರ ಈ ಜನತೆ ಎದುರುಗನ್ನದ ಎಂಕ ದಯ ತೋಜ ಎಂಕುಲ್ ಬೊಕ್ಕ ಓದ್ದು ಅಲ್ಲ ಒಟ್ಟುಗು ಇದಕ್ಕೆಲ್ಲ ಭಾರಿ ಇಂಟ್ರೆಸ್ಟ್ ಉಂಟು ನೋಡು ಮತ್ತೆ ಬೊಕ್ಕ ಬುಡ್ಪದು ಓದಿ ಮರೆ ಬೊಕ್ಕ ಬುಡ್ಪದು ಓದಿ ಓಕೆ ಇಂಚಿನ ಐತೆ ಸ್ಟೋರಿ ಬಂಡ್ಲೆ ಏ ಲವ್ ಲೆಟರ್ ಫಿಲಿಪ್ಪೈನ್ಸ್ದ ಪೊಣ್ಣು ಆ ಲಿಂಕ್ ಮುಗ್ಲೇ ಇದು ಈ ಜಾಯಿക്ക് ತುಳು ಬರ್ಪುಚಿ ಹಿಂದಿ ಅದೇ ಹಾ ಇಂಗ್ಲಿಷ್ ಇಡ್ಲ ಬನ್ನಲಿ ತೊಂದರೆ ಇಚ್ಚಿ This is the Philippines lady, the lover. This is the snake eating, kappe eating. ಯಾವ ತುಳುಟೆ ಬನ್ನಲಿ ಯಾವ ಬನ್ನಿ ಬನ್ನಿ ನಮ್ಮ ಮುಲ್ಪ ಕಪ್ಪುದ ಅಷ್ಟು ಹಿಂದಿನ ತಿಂದಿನ ಮಣದಾನಿ ಜನಕ್ಕಳು ಕಪ್ಪು ಲೆಕ್ಕ ದರಿದ್ರ ಬತ್ತಿ ಲೆಕ್ಕ ಎಲ್ಲರೂ ಪೂರ ಸ್ಟ್ಯಾನಿ ಲೆಕ್ಕನೇ ಹಾಪು ಅಕ್ಕಳು ಈ ನಮ್ಮನೆ ತಿಂದಿದ್ರೆ ಬುಲ್ದ ಅವಿಂಚೆ ಓಕೆ ಓಕೆ ಬೇರೆ ಅವಿಂಚವು ಅವಿಂಚ ಸಾರೆ ತಗೋಡು ಅಪ್ಪ ಈ ರೆಡ್ಡದ್ದಿ ಕಬ್ಬ ಇಡೀ ಇರು ಮಿಸ್ ಆದ ಬೈತೀನಿ ನಿಜವಾದ ಮುಲ್ ದಾಳಜ್ಜಿ ಅಂತ ಬರ್ತಾ ಇವಾಗ ನಮ್ಮನೆ ಹಾಕಲು ಬಂತೇರಿ ಯಾಪ ಬೋಪಾರು ಯಾಕಾಡ್ದಾನೆ ಬೋಡಿದ್ದೀನಿ ಅಜ್ಜಿ ಆಜಿಲ್ಲ ಅವಳ ಒಂದುಲ Be like Bola.